ಕಾಪು ಸಮೀಪದ ಮಜೂರು ಶ್ರೀ ಸತ್ಯದೇವತಾ ಅಮ್ಮನವರ ಸನ್ನಿಧಿಯಲ್ಲಿ ವಾರ್ಷಿಕ ಮಹೋತ್ಸವವು ಬಹಳ ವಿಜೃಂಭಣೆಯಿಂದ ಜರುಗಿತು. ಕ್ಷೇತ್ರವು ತನ್ನದೇ ಆದ ಪರಂಪರೆ, ಇತಿಹಾಸವನ್ನು ಹೊಂದಿದ್ದು ಸಕಲ ಇಷ್ಟಾರ್ಥಗಳನ್ನು ಈಡೇರಿಸುತ್ತಾ ಬರುತ್ತಿರುವ ದೇವಿಯ ಸನ್ನಿಧಿಯಲ್ಲಿ ಆರಾಧನೆಗಾಗಿ ಬರುವ ಭಕ್ತರ ಸಂಖ್ಯೆ ವರ್ಷದಿಂದ ವರ್ಷಕ್ಕೆ ವೃದ್ಧಿಸುತ್ತಿರುವುದು ವಿಶೇಷ. ವಾರ್ಷಿಕ ಮಹೋತ್ಸವದ ಪ್ರಯುಕ್ತ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ, ರಂಗಪೂಜೆ, ಅನ್ನ ಸಂತರ್ಪಣೆ ನೆರವೇರಿತು. ಸಾವಿರಾರು ಭಕ್ತರು ಗಂಧ ಪ್ರಸಾದ ಸ್ವೀಕರಿಸಿ ಅಮ್ಮನ ಕೃಪೆಗೆ ಪಾತ್ರರಾದರು. ಸ್ವಾಮಿಲು ಸನ್ಯಾಸಿ ಸ್ವಾಮಿಲು ಆರಾಧನೆ ಮಲ್ತೊಂಬತ್ತಿಚ್ಚಿನ ದೇವಿ ಆ ದೇವಿನ ಅರ್ನ ಅಂತ್ಯದ ಕಾಲೋಡು ಎಂಕಲ್ನ ಹಿರಿಯರಾಯಿನ ತಬುರ ಪಂಡಿತರು ಅರ್ನ ಮುಖಾಂತರೋಡು ಈ ಸೇವೆನ ಮಲ್ತೊಂದು ಪುಲೆ ಸೇವೆನ ಮಲ್ಪ ಒಂದು ಪುಲೆ ಪನ್ಪಿನ ವಿಚಾರೋಡು ಎಂಕಲಿಗೆ ಹಿರಿಯರು ತೆರಿಪಾದ ಕೊಡ್ತೀರು. ತಬುರ ಪಂಡಿತರನ್ನ ಕಾಲೋಡು ದಿಂಚಿದ್ದಿಲ್ಲ ಈ ಸನ್ನಿಧಾನೋಡು ಸೇವೆಲ್ ಮಾತ ಭಕ್ತರು ಬತ್ತದ ಆಕಲ್ನ ಕಷ್ಟಲೇನು ಮಾತ ಕಾರ್ಪಣೆ ಕಷ್ಟ ಕಾರ್ಪಣೆ ಮಾತ ದೂರ ಸಾರಿ ಮಲ್ತೊಂದಿತ್ತೇರು. ಅವಿಡ್ದು ಬಕ್ಕ ಈ ಪೊರ್ತೊಡ್ಲ ಅರ್ನ ಮಗೆ ಚಿಪುಲಿ ಸುವರ್ಣರ್ನ ಮಗೆ ಆಯ್ನಂಚಿತ್ತಿನ ಶಂಕರ ಪಾತ್ರಿ ಹಿಡ್ದಲ ಅರ್ನ ಮುಖಾಂತರಲ್ಲ ಈ ಪೊರ್ತರು ಸೇವೆ ನಡುತ್ತುಂದುಂಡು. ಆ ಅರ್ನ ಕಾಲೋಡು ದಿಂಚಿಲ್ಲ ಆ ಕಾಲೋಡ್ಲ ಈ ಕಾಲವರ ಮುಟ್ಟುಗ್ಲ ಭಕ್ತರು ಮಾತ ಈ ಜಾಗ ಬತ್ತದ ಅವಳು ಮಾತ ಕಷ್ಟ ಕಾರ್ಪಣೆಯನ್ನು ಈ ಜಾಗಡ ಅಪ್ಪೆಡ ಪಂಡದು ಆರು ಅವಿ ಪ್ರಕಾರ ಶುಕ್ರವಾರ ಈ ಜಾಗದ ದರ್ಶನ ಸೇವೆ ಪೂರ ನಡುತ್ತೊಂದುಂಡು. ಅವಿ ಪ್ರಕಾರ ಶುಕ್ರವಾರದ ಅಪ್ಪನ ದರ್ಶನ ಸೇವೆಲ ನಡಪುಡು. ದರ್ಶನ ಸೇವೆದ ಪುರ್ತುಡ್ಲ ಆ ಭಕ್ತರು ಮಾತ ಬತ್ತದು ಈ ಜಾಗಡ ಕಲ ಕಷ್ಟ ಕಾರ್ಪಣೆಯನ್ನು ಮಾತ ಕೇನು ಬೇರೆ ಸಂತಾನದಾಂತಿನ ಕಲೆ ಸಂತಾನಲ್ಲ, ಆರೋಗ್ಯದಾಂತಿನ ಕಲೆ ಆರೋಗ್ಯಲ, ಅಂಚನೆ ಲಗ್ನ ಮುಹೂರ್ತ ಆವಂದಿನ ಕಲೆ ಲಗ್ನ ಮುಹೂರ್ತ ಸಾಧಿನ ಅಂಚನೆ ಬೇತ ಸುಮಾರು ಜನತ ನಾನಾ